ಹಾಯ್ ಮಾತಾಡಕ್ಲ, welcome back to Sandesh ಅಂತ ಯೂಟ್ಯೂಬ್ ಚಾನಲ್. ಇನಿ ಬರ್ತ್ಡೇ ಇತ್ತು ಮರ್ಮಾಯಿನ, ಬಾರಿ ಸಿಂಪಲ್ ಬರ್ತ್ಡೇ ಮಲ್ತೀನಿ ಅಂಚ ಇತ್ತ ನಾನು ಆಟ ಪಿದಾಡ್ನಿ. ಇನಿ ಪರಂಗಿಪೇಟೆ ಕುಂಕುಮನ ಮಜಲ್ ಒಂಜಿ ಆಟ ಉಂಡು ಅಂಚ ಅಡೆ ಪಿದಾಡ್ತೀನಿ. ಚೂರು ಲೇಟ್ ಆಂಡ್ ಪೊರ್ತಾದ್ ಪಿದಾಡ್ನಿ, ವೇಷಲ್ಲ ಚೂರು ಲೇಟ್ ಉಂಡು. ಸೊ ಪೋಂದಲೆ ಕಮ. Sunday stands up for vlogs. ನನಗಮ್ಮತ್ತು. ಆಟದಲ್ಲೇ ಬತ್ತಿ ಎತ್ತುಂಡು. ಸೊ ಚೌಕಿದ ಒಲೆ ಬತ್ತೀನಿ, ಮಾತೆರ್ಲ ವೇಷ ಕುಳಿದರು. ಚೌಕಿಡು ಆಚಾರ್ಯ ಬೈದೇರಿ ಇನ್ನು ಬೇಗ ಮುಖ್ಯ ಸೇರಿಸುಂಡು. ಆಚಾರ್ಯ ನಮಸ್ತೆ. ಮೂಲು ಒಂಜಿ ಯುವ ಕಲಾವಿದರು ಉಳ್ಳೇರಿ. ಅಂಚೆನೆ ನಾ ನಾರಾಯಣ ಸುಳ್ಳಿ ಉಳ್ಳೇರು, ಮೆರ್ನ ದೇವೇಂದ್ರ ಶಿವಾನಂದನ್ಯ ಉಳ್ಳೇರು, ನಾ ರಕ್ಕಸಬಲ ಕಬೋಳಾರ ಸುಬ್ಬಾಯ್ ಶೆಟ್ಟಿ ಉಳ್ಳೇರು, ನಿತ್ಯಾನಂದ ಲಳ ಶಾಂತಿ ಲಡ್ಡು ಎಲ್ಲೆ ಜೋಕುಲು ನಿತ್ಯಕ್ಕೆ ಸೇವೆ ಬೈದಾರೆ. ಮಕ್ಕಳು ಸ್ಕೂಲ್ಗೆ ಪೋಪಿನ ಜೋಕುಲು ಪ್ರಣತಿ ಬೊಕ್ಕ ಸಾಮಾನ್ಯ. ನಮಸ್ತೆ ಅಜ್ಜರೇ. ಇನಿ ಆಟ ಶುರುವಾಯಿನ ಒಂಚೂರು ಲೇಟ್, ಸ್ವಲ್ಪ ಪೂಜೆ ಇತ್ತು ನಂಜಾದು. ಎಂಕ್ ಇನಿ ರಡ್ಡ್ ವೇಷ ಉಂಡು, ಪಾಂಡ್ಯರಾಜ ಬೊಕ್ಕ ಅಣ್ಣಯ್ಯ ಬಲ್ಚಡೆ. ಅಂಚಾದವು ಲೇ ವೇಷವನ್ನೆಲ್ಲ ಮಸ್ತ್ ಪೊರ್ತುಂಡು. ಇತ್ತೆ ನಿತ್ಯ ವೇಷ ಪೋದು ಬತ್ತಿನಾತೆ. ಒಂಚೂರು ಒಂಜಿ ನಿತ್ಯ ಬೊಕ್ಕ ವೇಷ ಕುಲ್ಲೊಡು. ಇವರು ನಿತ್ಯವೇಷ ಆಗಿ ಬಂದರು. ಎಂತಾಯಿತು ಬಚ್ಚಿನ ಇದೆಯಾ? ಆಯ್ತು ಆಯ್ತಾ ಬಚ್ಚಿನ ಚೂರ ಸೆಕೆ ಆಯ್ತಾ? ಶಿವಾನಂದನೇ ಒಳ್ಳೇರಿ. ಆಚಾರ್ಯ, ನಿಮ್ಮದೆಂತ ವೇಷ ಈಗ? ಹಾಂ, ಈಗ ಮುದುಕಿ ಉಂಟು ಆಚಾರ್ಯದ್ದು, ಬಾರಿ ಫೇಮಸ್ ಮುದುಕಿ. ನೀವೆಂತ ಮಾಡೋದು ಮಕ್ಕಳೇ? ನಿಖಿಲ ಮುಣಿ ಹೆಲ್ಪ್ ಮಾಡ್ಮುಣ. ಹಾಂ, ಆಟದ ಯಾರತ್ತಿನ ಮಕ್ಕಳು ಮಾತ್ರ ಹೆಂಗಲ್ಲ ಯಕ್ಷಕಲಾಭಿಮಾನಿ. ಅಲ್ಪ ಆಟ ಒಂದುಂಡು. ದೇವತೆಗಳ ರಕ್ಕಸೆಗಳ ರಕ್ಕಸೆರೆಗಳ ಜೋರು ಜೋರು ಬೆಟ್ಟ. ದೇವತೆలు ಮಾತ ಗಲಾಟೆ ಆಗಿ ಸೋತು ಸುಣ್ಣ ಮೂಲ್ಬತ್ತು ಕುಲ್ದೇರು. ಎಂಚ ಈ ಸೆಕೆ ಗಲಾಟೆ ಅಂತಾರೆ. ಬಚ್ಚುಯ ಬಚ್ಚುಂಡ ಬಚ್ಚಿಂಡ ಅಂತ ಬಚ್ಚಿಂಡ. ನಾನು ವೇಷ ಕುಲ್ಲೋಡು. ಹಾಂ, ನಿಮ್ಮದು ಎಂಥದ್ದು ಇನ್ನೊಂದು ವೇಷವಾ ಬಂದು? ಹಾಂ, ಈಗ ಇವರದೆಲ್ಲ ದೇವಿಯರುಂಟು. ಇಲ್ಲಿ ಇವರು ಸೀರಿಯಸ್ ಆಗಿ ಡಿಸ್ಕಸ್ ಮಾಡ್ತಿದ್ದಾರೆ. ದಾ ಎಂತವ ನಿಗಳ ವೇಷ ಪೋಂಡವರಾ? ನನ್ನ ಬೋಡದ ಮಾತ ಇನ್ನು ಚೌಕಿಡು ಫುಲ್ಲು ದೇವಿನಕ್ಲಿ ನಾಲ್ ಮೈಟ್ಲು. ಹಾಂ, ನೀವೆಂತ ಮಾಡೋದಿಲ್ಲ ಆಚೆಗಾರರ ಪೆಟ್ಟಿಗೆಯಲ್ಲಿ ಕೂತು? ಹಾಂ, ಅಲ್ಲಿ ಮೋನೆ ಮುಚ್ಚೋಲತ್ತ. ಆ ಕಡೆ ಬಾರಿ ಕಟ್ಟೊಂದಿತ್ತಾರೆ ಡ್ರೆಸ್ ಮಾತ ಮಕ್ಕಳು. ಅಲ್ಲ ಮೇವರಿ ಮಕ್ಕಳು ಬಾರಿ ಡ್ರೆಸ್ ಕಟ್ಟುವಂತಲ್ಲ ಕಡೆ ಮಾತೆಲ್ಲ ಒಂಜೊಂಜಿ ವೇಷ ಪೋದು ಬತ್ತೇರು. ಎನ್ನ ಈ ವೇಷ ಲೇಟ್, ಅರ್ಧ ರಾತ್ರಿದ ಬೊಕ್ಕ. ಸೊ ಎನ್ನೆಲ್ಲ ಮೇಕಪ್ ಅದು ರೆಡಿ ಆದ. ಮೂಲು ಹಾಸ್ಯಗಾರರು ಉಳ್ಳೇರು, ಭಾಗವತರೆಲ್ಲ ಪಾತ್ರ ಉಳ್ಳೇರು. ಆಟದ ಪೂಜಾರ. ಹಾಂ, ಗುಳಿಗನೊಟ್ಟಿಗೆ ತೂಟವಾದ ಹೋಯಿಲ್ಲ ಅಂಚ ಆಟ ಮಾತ ಮುಗೀನು. ఇంకా ನೆಕ್ಸ್ಟ್ ವೇಷ ಕೈಪಾರ ಟೈಮ್ ತಿಕ್ಕಿಜಿ. ಮಾತೆರ್ಲ ಬಣ್ಣದ ಎತ್ತೊಂದುಲ್ಲೇರು. ಅವಳು ಭಟ್ರು ಪ್ರಸಾದ ಕೊರೊಂದುಲ್ಲೇರು. ಆಟ ತೂಯರ ಕಣ್ಣೆ ಮುಟ್ಟ. ಹಾಂ ಹಾಂ, ಎಂಚ ಆಟ ಓ ಮಾತ ಎಡ್ಡೆ ಆಯ್ತು. ಗುಳಿಗೆ ಶೋಕ ಆತನ ಬೊಕ್ಕ. ಹಾಂ, ಬೊಕ್ಕ. ಹಾಂ, ಬೊಕ್ಕ ಜೈದಿನಿ ಆತ. ಬೊಕ್ಕ ಜೈದಿನಿ. ಬೊಕ್ಕ ಪನ್ಪೆ ಜೈದಿನಿ. ಆ ರಾತ್ ಬಂಗಡ ಒಂಜಿ ವೇಷ ಅಂತ. ಆಟ ಮುಗಿದುಂಡು. ಅಜ್ಜರು ಉಲ್ಲೇರು. ಅಜ್ಜರೇ, ಎಂಚ ಉಂಡು? ಬಚ್ಚಿನ? ಬಚ್ಚಿಂಡು. ಸೆಕೆ ಜಾಸ್ತಿ ಉಂಡು. ಜನ ಮಂಡೆ ವೆಚ್ಚ ಜಾಸ್ತಿ. ಇತ್ತೆ ಸೆಕೆ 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 ಕಂಡಪಟ್ಟೆ ಜಾಸ್ತಿ. ಕಂಡಪಟ್ಟೆ ಜಾಸ್ತಿ ಉಂಡು. ಬೊಕ್ಕ ಬಳ್ಳಾಳು ಪದ್ಯ ಉತ್ತೇರು. ಬೊಕ್ಕ ಪ್ರಕಾಶನ ಚೆಂಡೆ ಉಮೇದ್ ಇತ್ತುಂಡು ಜೋರು. ಅಂಡ ಸಾದಿರಕ್ಕೆ ಉಂಡು. ಜೀವ. ಸೊ ಏನಿತ್ತ ಆಟ ಮುಗೀತದ. ನಾನು ಇಲ್ಲಡೆ ಪಿದಾಡ್ ಕೊರ್ತಾದ ಪುಲ್ಯ ಒಂದು ಬೈದ ಏನಂಟೆ ಮಾತ ರಂಗಸ್ಥಳ ಮಾತ ಗಿಚ್ಚ ಒಂದಿಲ್ಲೇರು. ಅಂಚಾದ್ ನಾನು ಮಾತ ಆಟ ಮಾತ ಅದು ಇಲ್ಲಡೆ ಪೋಪಿನ. ನಾನು ಮಾತೆರೆಗ್ಲ ಏರ್ ಮಾತ ವೀಡಿಯೋ ತೂಯರ್ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲ್. ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡ್ ಬಂದ. ಮಾತೆರೆಗ್ಲ bye, good night. Good night ಅತ್ ಮಾರೆ, ಬೊಲ್ಪಾತ್. Good night.